ಹಾಯ್ ಒಕ್ಕ ಮಾತಾಡ್ಲಂಚೊಲ್ಲರು ಚಾ ಪರಿಯಾರೆ ದಾದ ತಿಂಡಿ ಒಕ್ಕ ಯಾನಿನಿ ಅಂಗಡಿಗೆ ಪೋಯಿಂದು ಬಿದ್ದಾಡ್ದೆ ಅನ್ನಗ ಸುಮಾರು ದಿನ ಒಂಜಿ ಸಾಧಾರಣ 10-11 ದಿನ ಮುಟ್ಟಾಂಡ ಅಂಗಡಿಗೆ ಪೋತುಜಿ ಅನ್ನಗ ಹುಷಾರಿತ್ತು ಜೊತೆ ಅಂಚದು ಪೋತುಜಿ ಇನ್ನಿ ಒಂಜಿ ಪೋಯಿಂದು ಬಿದ್ದಾಡ್ದೆ ಬೊಕ್ಕ ಮಾತರ್ಲ ಕೋಡೆ ರಾತ್ರಿ ಪಾಡ್ದಿನ ಒಂದು ವೀಡಿಯೋಗು ಕೋಡೆ ರಾತ್ರಿ ಪಾಡ್ದಿನ ವೀಡಿಯೋಗೆ 10 ಜನ ಕಮೆಂಟ್ ಮಾಡಿದ್ದಾರೆ. ಭಾರಿ ಖುಷಿ ಆಯ್ತು ನನಗೆ ಮಾತೆರೆಗ್ಲ ಆಯ್ತು ಒರಿ ಸೂಪರ್ ಅಂದು ಕಡೆ ಬಿಡ್ದೇರು ಇಂಕ್ಲೆಲ್ಲ ಕೊರ್ಲೆಂದು ಅಂತಾರೆ ಅಂಚ ಮಸ್ತ್ ಖುಷಿ ಆಯ್ತು ನನಗೆ ಮಾತೆರೆಗ್ಲ ಬೊಕ್ಕ ಒರಿ ಪಂತೇರು ಏನು ಆರು ಸುನೀಲ್ ಆಚಾರ್ಯ ಆರು ಪಂತೇರು ಆರ್ನ ಅಣ್ಣನ ಮೆಗ್ಗ್ಯಾನದ ಅನ್ನ ಲಂಡನ್ ಪೋಪರಿಗೆ ಅರೆಗೆ ವಿಶ್ ಮಲ್ಪಲೆ ಆಲ್ ದಿ ಬೆಸ್ಟ್ ಪನ್ಲೆಂದು ಅಂಚ ಸುನೀಲ್ ಆಚಾರ್ಯನ ಮೆಗ್ಗಿ ಸಂಪತ್ ಕುಮಾರ್ ಲಂಡನ್ ಪೋಪ್ನೆಕ್ ಮಾತಿರ್ಲೆಂಕ್ಲು ಆಲ್ ದಿ ಬೆಸ್ಟ್ ಪನ್ನೊಂದಲ್ಲ ಮಾತು ಎಡ್ಡೆ ಖುಷಿ ಆದುಪ್ಪಾಳೆ ಬೊಕ್ಕ ಅರೆಗೆ ಪೋಯಿನವಳು ಎಡ್ಡೆ ಆವಡು ದೇವ್ರ ಎಡ್ಡೆ ಮಲ್ಪಾಡು ಓವೇ ಥರದ ತೊಂದರೆ ಆವರ ಬಲ್ಲಿ 6 ವಾರ ನೇನು ನಿರೀಕ್ಷೆ ಮಲ್ತದ್ದು ಪೋಂದಲ್ಲರ ಐಡ್ಲಾರೆಗೆ ಎಡ್ಡೆ ಒಂಜಿ ಸಪೋರ್ಟ್ ತಿಕ್ಕದು ಆ ಎಡ್ಡೆ ರೀತಿ ಡಿಪ್ಪಾಡು ಪಣದು ಎಂಕುಲು ದೇವರಡ ಮಾತಿರ್ಲ ಬೇಡವ ಮಾತಿರ್ಲ ನಮ್ಮ ಖುಷಿ ಇಟ್ಟುಪ್ಪಡು ಖುಷಿ ಆದ ಮಾತಿರ್ಲ ಜೀವನ ಮಲ್ಪಡು ಮಾತ ಎಡ್ಡೆ ಉಪ್ಪುಗಂದು ಪನೊಂದುಲ್ಲೆ ಅಂಚನೆ ಎನ್ನ ಬಾಲದ ಅನ್ನ ಕಮೆಂಟ್ ಮಲ್ದಿಜೆ ಅಜ್ಜಿ ಎಡ್ಡೆ ಆತನಂದು ಪಂತಿಜಿ ನಾಯಿ ಓದರಂಡತ್ತ ಅಂಚದು ಓದೋಡು ಮಗ ಓದೋಡು ಬೊಕ್ಕ ತೂಪುನ ಬೈಯಾಡೆ ಕಲ್ತದಾದು ಬೊಕ್ಕ ತೂಲೆ ಕಮೆಂಟ್ ಮಲ್ಪಲೆ ಅಂಚ ಕಲ್ಪನ ಜೋಕಲ್ ಕಲ್ಪೋಡು ಫಸ್ಟಿಗೆ ಅಂಚ ಎನ್ನ ಪುಲ್ಲಿ ಗಿಫ್ಟ್ ತೆಕ್ದಿನ ಪುಲ್ಲಿಂದ ಅಂತಾನೆ ದೇವನ್ನಾಗ ಎಂಕ ಪುಳ್ಳಿಯಲ್ಲಿ ಇಜ್ಜರ ಐತೆ ಏರ್ಲ ಪುಳ್ಳಿಯಲ್ಲಿ ಆತಿಜ್ಜಿತ್ ಕೊಡ್ತು ಅದಕ್ಕೋಸ್ಕರ ಎಂಕೊಂಜಿ ಪುಲ್ಲಿ ಮಸ್ತ್ ಖುಷಿ ಆಯ್ತು ನಂಗೆ ಅಜ್ಜಿಂದಲೇ ಎತ್ತದಿನಲ್ಲ ಅಂಚ ಬೊಕ್ಕ ಮಾತೆರೆಗ್ಲ ಮಾತ ವೀಡಿಯೋ ತೂತಾರಕ್ಲಿ ಮಾತೆರೆಗ್ಲ ಸೊಲ್ ಮೇಲು ಅಂಚನೆ ಕಮೆಂಟ್ ಮಲ್ದಿನಕ್ಲೆ ಸೊಲ್ ಮೇಲು ಬೊಕ್ಕ ಇನಿದಾಲ ಬೇತೆ ವಿಷಯ ಪತೊಂದು ಬೈಜ್ಜಾನೆ ನಿಕ್ಲೆ ಮಾತೆರೆಗ್ಲ ಒಂಜಿ ಸೊಲ್ಮೇಲ್ ಪನ್ಕಂದು ಬೈದೆ ಅಂಚನೆ ವೀಡಿಯೋ ತೂತಿನಕ್ಲೆಗೆ ಕಮೆಂಟ್ ಮಲ್ದಿನಕ್ಲೆಗೆ ಸಪೋರ್ಟ್ ಮಲ್ಪನಕ್ಲೆಗೆ ಲಂಡನ್ ಡೆತ್ತಿನಕ್ಲೆಗೆ ಲಂಡನ್ ಪೋಪಿನಕ್ಲೆಗೆ ಬೊಕ್ಕ ಪಿದವರುಡು ಮಾತೆ ವೀಕ್ಷಣೆ ಮಲ್ತೊಂದುಲ್ಲರಿಗೆ ಪನೊಂದುಲ್ಲೇರಿ ಇಂಕುಲು ಅವಲು ಬೇತೆ ಉರುಡುಲ್ಲ ಅಂದೆ ಅಂಚ ಮಾತೆರೆಗ್ಲನ್ನ ಸೊಲ್ಮೇಲು ದೇವರ ಮಾತೆರೆಗ್ಲ ಎಡ್ಡೆ ಮಲ್ಪಡು ಪನೊಂದು ಇನ್ನಿತ ವೀಡಿಯೋನ ಹೋಗಿಪ್ಪೆ ಬೊಕ್ಕ ಯಾನಿನಿ ಹೆಚ್ಚಿ ಪಾತೆರುಜಿ ಇಷ್ಟ ಅಂಡೆ ಪಾತೆರ್ನ ಇಷ್ಟ ಅಂಡೆ ಪಾತೆರೆಗ್ಲ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಏರು ವಿಜಯ್ ಲಾಕ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಎಲ್ಲ ತಿಕ್ಕು ಎಡ್ಡ ವೀಡಿಯೋಡು ಬಾಯ್.